ಶೇ ಅಂಗಡಿ ಓಪನ್ ಮಂತ್ ಈತ ಪೊರ್ತಾನ್ ಮಾರ ಒಂಜೇ ಒಂಜಿ ಕಸ್ಟಮರ್ ತೂಜಿ. ಆ ದೇವರೊಂಜಿ ಪ್ರಾರ್ಥನೆ ಮನ್ಪಿರುಂಡು. ಸ್ವಾಮಿ ದೇವೇರೆ ಮಾತೆರ್ಲ ಎಡ್ಡೆ ಮನ್ಪುಲಿ, ಆಂಡ ಎಲ್ಲರ್ದೇ ಸುರು ಮನ್ಪುಲಿ. ವೆಂಕಟರಮಣ ಗೋವಿಂದ. ಹಲೋ, ಅಂದಂದು ಕ್ಯಾಟ್ರಿಂಗ್ ದನಿಯಾನೆ. ಓ ಪ್ರೋಗ್ರಾಮ್ ಇತ್ತಂడి. ಓ ಆರ್ಡರ್ ಆರ್ಡರ್ ಇತ್ತು, ಆರ್ಡರ್ ಇತ್ತಂಡ ಅಂದ್ ಇರೆಗ್ ಕಮ್ಮಿ ಇದ್ದಾವೆ ಜಾಸ್ತಿ ಇದ್ದಾವೆ? ಇರೆಗ್ ಕಮ್ಮಿ ದಾನೆ ಬೆಸ್ಟ್ ಪನೋಡಿ. ಇರು ಪುಂಡಿ ಮನ್ಪುಲಿ. ಪುಂಡಿನ ಆಡಿಗೆ ಪೀಂಟಂಡವು ಸೇಮೆ ಆಪುಂಡು, ಸೇಮೆ ನಾಡಿಗೆ ಪುಂಟುಂಡವು ಪುಂಡಿ ಆಪುಂಡು. ಅವು ಬೆಸ್ಟ್ ಇರೆ, ಬೆಸ್ಟ್ ಇರೆಗ್ ಅವು ಬೆಸ್ಟ್ ಆಪುಂಡು. ಚಿಕನ್ ಡಿ ಇದಕ್ಕೆ ಚಿಕನ್, ಚಿಕನ್ ಉರುವಲ್ ಉಂಡು, ಚಿಕನ್ 65 ಉಂಡು, ಚಿಕನ್ ಕಬಾಬ್ ಉಂಡು. ಬಾ ನಿಂಕ ಒಂದು ಮರ್ಕ ಮೇಗಾವು. ಹಲೋ, ಚಿಕನ್ಲೆ ಕಮ್ಮಿ ಇದ್ದಾನೆ, ಚಿಕನ್ ತ ಕಮ್ಮಿ ಇದ್ದಾನೆ ಬೆಸ್ಟ್ ಮನ್ಪೀರಿ. ಚಿಕನ್ ಸುಕ್ಕ ಮನ್ಪುಲಿ. ಚಿಕ್ಕ ಸು ನಾಯಿ ಗೊತ್ತುನಿ ಸುಕ್ಕ ಗಿರ ಆಡೆ ಪುಲಿ ಉಂಟುಂಡ, ಚಿಕನ್ ಪುಲಿ ಮುಂಚೆ ಆಪುಂಡು. ಅಂದ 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 ಅಂದು. ಓ ಏಪಣ್ಣ 2025 ದಾದಾ ಪ್ರೋಗ್ರಾಮ್ ದಾದಾ? ಹಾ ಮದಿಮೆ ಮದಿಮೆತ್ತ ಅನಿನ ಸಾವು ಆಪುಂಡು. ದಿಲೇ ಫೋನ್ ಬಾಜನೀತ ರಾಸಿ ಬೂರ್ತು ಉಮ್ಮಲೋಡೆ ಪ್ಯಾಲ್. ಸುಮತಿ, ಓ ಸುಮತಿ. ಬತ್ತನ ತೆನ್ನ ಕೀಳು ಕುದುರೆ ಮುಲ್ ಬಾಜನ ಈತ ರಾಶಿ ಬೂರ್ತು. ನೀ ಉಲೈ ದಾದ ಮಲ್ಪುನ? ಎಂಚ? ಉಲೈ ದಾದ ಮಲ್ಪುನ? ಉಲೈ ಅನ್ ಬೇಲೆ ಬಂತೊಂದಿತ್ತೆ. ಉಲೈ ದಾದ ಬೇಲೆ? ಯಾನ್ ಸೌಂಟುಗು ಸಾಂಬಾರ್ ಮುರ್ಕೊಂಡಿತ್ತೆ. ದಾದಾ? ಸೌಂಟುಗು ಸಾಂಬಾರ್ ಮುರ್ಕೊಂಡಿತ್ತೆ. ಛೇ, ಅವು ಸೌಂಟ್ಗೆ ಸಾಂಬಾರ್ ಮುರ್ಕವಣತ್ತಿ. ಬೊಕ? ಸಾಂಬಾರ್ಗೆ ಸೌಂಟ್ ಮುರ್ಕವಣ. ಒವ್ವಾಂಡದಾನೆ ಮುರ್ಕೊಂಡಿತ್ತು ಜನ. ಅಂದ್. ಇತ್ತೆ ದಾದ ಗೊತ್ತುಂಡೆ? ಹಾ. ಒಂದು ಪರೋಟ ಕಾಸು ಕೊಡ್ಲಿತ್ತೆ. ಪರೋಟ ಉಲೈ ಉಂಡತ್ತವು? ಓ ಆ ಮೂಜಿ ಪರೋಟ. ಅಂದೆ. ಅವಿ ನಾನು ತಿನ್ನಿಯೇ. ಛೇ, ಅವು ಕಸ್ಟಮರ್ ದಿನ ಪರೋಟ ನಿಕ್ ಮೂಲು ಚಟ್ಟಮಟ ಮಾತ್ರ ಅಡಿ ದೀತಿ ಜಾ ಗೋಲಿ ಬಜೆ ಇಜ್ಜೆ ನಿಕ್ ಅವಳು. ಓ ಒಂದು ಗೋಲಿ ಬಜೆ. ಅಂದೆ. ಇರ್ನ ಗೋಲಿ ಬಜೆ ಪುಂಡು ಏತು ಬರು ಗೊತ್ತುಂಡಾ? ದಾದಾ? ಎಣ್ಣೆ. ಎಟ್ಲ ನಾಚಿಕೆಟ್ಟ ಹೇಳು. ಅಂಚಂಡ ಇತ್ತೆ ಪರೋಟ ಕಾಸು ಕೊರ್ಪುಜಾರ? ಇಜ್ಜಿ. ಪರೋಟಕ್ಕೆ ಕಾಸು ಕೊರ್ಪುಜಾರ? ಪರೋಟಕ್ಕೆ ಕಾಸಿ ಇಜ್ಜಿ. ಅಂಚಂಡ ಇರತ್ತೆಗ್ ಪರೋಟಕ್ಕೆ ಕಾಸು ಕೊರ್ಪುಜಾರ? ಕೊರ್ಪೆ ಕೊರ್ಪೆ. ಇನಿಯತ್ ಎಲ್ಲ ಕೊರ್ಪೆ. ಎಲ್ಲ ಕೊರ್ಪರ? ಎಲ್ಲ ಕೊರ್ಪೆ. ಎಲ್ಲ ಕೊರ್ಪರ? ಖಂಡಿತ ಎಲ್ಲ ಕೊರ್ಪೆ. ನಿಗಂಟ? ನಿಗಂಟ್. ಕಣ್ಣ ಸಲಿಗೆ ಸಲಿಗೆ ಅಲ್ಲ ಸುಲಿಗೆ. ಬೇ ಓ ನಂಬೆ ಓ ಈದಾದ ಮಲ್ಪುನು ಈ ಉಳೈಪೋ. ಬತ್ತಿನಕ್ಲೇನ್ ಸ್ವಾಗತ ಮನ್ಪುಚ್ಚಿ. ಸ್ವಾಗತ ನಿನತೆ ಭೂಗತ ಮನ್ಪೆ ಉಳೈಪೋದಿ. ಇರೆ ನಂಜಿ ಬಲ್ಲೆ. ಆ ಸುಂದರಿ. ಹಾ ಸುಂದರೇನೆ. ಗಿರಾಕಿ ಉಂಡಮ್ಮೆ. ಇನ್ನಂಚಿನಕ್ಲ ಬತ್ತನ ಗಿರಾಕಿ ಬೋಡೆಂಕ್. ನೆರಿಯಾಣ. ಏ ಯಾನ್ ನೆರ್ಜಪ್ಪ, ಯಾನ್ ನೆರ್ಜಿ. ನಿಕ್ ಬೆಚ್ಚಾಪುಂಡ? ಎಂಕ್ ಬೆಚ್ಚಾಪುಜಿ. ಬೆಚ್ಚಾಪುಡಿತ್ತವ నేను ಸೀದಿಲ್ಲಡು. ಕುಲ್ಲು ಈ ಕುಲ್ಲು ಕುಲ್ಲು ಈ ಬೋರ್ಡ್ ಎಂಕ್ ಈ ಕುಲ್ಲು. ಪೇಪರ್ ಉಂಡಮ್ಮೆ. ಪೇಪರ್ ಇಜ್ಜಿ. ಪೇಪರ್. ಮೂಜಿ ರೂಪಾಯಿ. ಪೇಪರ್ ಉಂಡಮ್ಮೆ. ಮೂಜಿ ರೂಪಾಯಿದ ಪೇಪರ್ ಪತ್ತರ ಸಣ್ಣ ಬ್ಯಾಗ್ ಇಂದ ಪೇಪರ್. ಚಾರ್ ಮಾಡಿ ಬಾರಿ ಬರ್ಸಗೆ. ನಿಕ್ಕೆಂಜ ಗೊತ್ತಾಯ್ನಾ? ಇಂದ ಪೇಪರ್ ಬಿಡು ಚಂಡೆ ಆತನ. ಸುರುಕು ಪೇಪರ್ ಬುಡ್ಪಾದ ಓದುಲೆ I. ಬಾರಿ ಬೊಲ್ಲಂಬೆ. ತಾನೇ ಗುಡ್ಡೆ ಮಿನಿ ಜರಿತಿಂದ ಒಬ್ಬ ದೇವೇರು ಜುಲ್ಲೇರು ಮಾರೆ ಗುಟ್ಟಿದ ದಾಳ ಜರಿದ್ದಿ ಜನಕುಲಿನ ದಾಲ ಆತಿಜಿ. ಆಂಡ ಸುಂದರ. ಆ? ಗುಡ್ಡೆ ಅಲಕ್ಕ ಜರಿದಿನ ಬೆ. ನಿನ್ನಡ ಐನೆತ್ತ ಕೇನ ಗುಡ್ಡೆ ಮಿನಿ ಜರಿತನಂತ ಕೇನ್ನತ್ತ ನಿನ್ನಡ? ಯಬ್ಬೋ. ಆ? ಬಸ್ಸು ಪಲ್ಟಿ ಆತನ. ಬಸ್ ಪಲ್ಟಿ ಸುರುಕು ಪೇಪರ್ ತಿರ್ಗಲ್ಲ. ಬಸ್ ಸ್ಟೇರಿಂಗ್ ಪೀಂಟೆ ಲೆಕ್ಕನೆ ಪೀಂಟೆ. ಅಳಂಬೆ ಬಸ್ಸು ಪಲ್ಟಿ ಆತನ. ಅಯ್ಯೋ ಬಸ್ ಪಲ್ಟಿ ಅತ್ತಮ್ಮ ಸುರುಕು ಪೇಪರ್ ತಿರ್ಗಲ್ಲ. ಏ. ಆ? ಅಲ್ಲ ಬಸ್ ಸರಿ ಆಯ್ನಾ? ಬಸ್ ಹತ್ತವ್ ಸರಿ ಆಯ್ನ, ಪೇಪರ್ ಸರಿ. ಚಾ ಬರ್ಪಣ, ತಿಂಡಿ ತಿನ್ಪಣ ಮಗ ಸಾಗು ಬೈದಿನ. ನಮೇ ಸುಂದರ. ಪನ. ಒಂಜಿ ಮನುಷ್ಯಗ್ ಏಕಾಗ್ರತೆ ಒಂದು ಪುರ ಬೋರ್ಡ್ ಬೇ ಯಾನ್ ಎಕ್ಕಡ್ ಬತ್ತದೆ. ಅಂದ್. ಒಂಜಿ ಚಹಾ ಪರ್ಪಣ. ಆ. ಒಂಜಿ ತಿಂಡಿ ತಿನ್ಪಣ ಕೇಂಡಣ. ನಿನ್ನನ್ನ ಕೆರಂಡ ಕೇಸಾಪುಂಡ ಇಜ್ಜಿ. ಮುಕು ನಿನ್ನ ಸಾವು ಎಕ್ಕಡೆ ಎಂಚತ್ತ ಕೇನ್ ನೀನಡ ಚಾಪರ್ಪಣ ತಿಂಡಿ ತಿನ್ಪಣ ಕೇನ್ ಅತ್ತ. ಒಂಜಿ ಖಾಲಿ ಚಾಪಣ. ಒಂಜಿ ಖಾಲಿ ಚಾಪಿದೆ. ಕಾಚ ಬೊರ್ಚಿ ಮೇ, ಕಾಚ ಬೊರ್ಚಿ ಅನ್ ಪಾಡ್ದೆ. ಕಾಚತ್ತಾವು, ಖಾಲಿ ಚಾನೆ ಪನ್ಯ ಅಂತ. ಖಾಲಿ ಚಾ. ಖಾಲಿ ಚಾ. ಒಂಜಿ ಖಾಲಿ ಚಾಪಿದೆ. ಕೈಲಾಸದ ಆ ಶಿವನಿಗೂ ಈ ಭೂಮಿಯ ಶ್ರೀ ಗೌರಿಗೂ ಕಲ್ಯಾಣವಾಗಲಿ. ಕೈ ಕರಿಂಚಯಲು ಇತ್ತ ಕತ್ತಲೆಗೆ ದಾಯ್ತ ಅಲ್ಪುಣ ಉಣಾರ. ಉನಾರ ಉನಾರ. ಒಂದು ಚಾ ಉಂಡಾ? ಕೊರು. ಸೂಪರ್ ಉಂಡು. ಚಾ. ಅತ್ತೆ ಬುಡಿದ್ದಿ. ಕೊಣಪಣ. ಕೊಣರು ಗುಜ್ಜಿರಿ ಮಾಲತ್ತ ದಾಯ್ತ ಅಲ್ಪುಣ. ಗ್ಲಾಸ್ ಕೊಂಡಪ್ಪಣ ಅಂದಕ್ಕೆ ಪೋ ಉಲೈ ಪೋಯಿ. ಸಬೆ ಸುಂದರ ಸತ್ಯ ಪನ್ಪೆ. ಆ. ಅಲ್ಲೊಂಜಿ ನಡಕ್ಕೆ ಅಲ್ಲೊಂಜಿ ಬರ್ಪುಣ ಬಂಗಿ ಅಯ್ನ ತೂಣಗೊಂಡತ್ತ ಮಸ್ತ್ ಖುಷಿ ಆಪುಂಡು ಬೆ. ಎನ್ನ ಬಡಿದಿಂಬೆ? ಹಾ? ಎನ್ನ ಬಡಿದಿ? ಬೊಕ ಎನ್ನ ಬುಡಿದಿಂದು ಪಂಡೆ ಆಂಡ ಒಂಜಿ ಪನ್ಪುಣ. ಆ. ಒಂಜಿ ಬಣ್ಣ ಒಂಜಿ ಪದ್ಯ ಪಾಡ್ದು ಅಣ್ಣ, ಖುಷಿ ಆಯ್ತು. ಬೊಕ್ಕ ಎಕಡ ಪದ್ಯತ್ತಮ್ಮ ಪಾಡ್ನೆ ಪದ್ಯನೆ ಪಾಡ್ದಿನ ಕಡವು. ಬುಕ್ಕ ಪಾಡ್ಬಾಣ. ಈ ಪೋದಿ ಉಲೈ. ಗೊತ್ತುಂಡು, ಬತ್ತಿನಲ್ಲೇ ಬೋರೆ ಗೊತ್ತು ಜಾ. ಶ್ಯೆ. ಮತ್ತೆ ನೋಡಬೇಡ ತಿರುಗಿ ನೀನು. ಅಲ್ಲ, ನಾಯಿ ಒಂಜಿ ಪಡಿಕೆ ಎತ್ತರದ ಕರೆಂಟ್ ಕಂಬ. ಆ ಕರೆಂಟ್ ಕಂಬ ಅತ್ತಮ್ಮೆನ್ನ ಬುಡಿದಿನ ಸೊಂಟಾವು. ಈ ಪೋದಿ ಪಿದೆ ಈ ದಾದ ಮಲ್ಪುನು ಮುಲು. ಬತ್ತಿನ ಕ್ಲೀನ್ ಸ್ವಾಗತ ಮನ್ಪುಚ್ಚಿ. ಇರು ಮುಳ್ಳು ಕುಡ್ಲೆ ಬಣ್ಣ ಬಣ್ಣ ಈಟೆ ಬನ್ನಿ. ದೈರ ದಾದ ಬೋಡು ಇರೇಗ್ ದಾದ ಬೋಡು. ಬೋಡಿತ್ತುಂಡು ಆಂಡ ಈ ಆತ್ ಬೇಗ ಉಲ್ಲೆ ಕಡುಪು. ವಿದಾಯ್ ಪೋಯಿನ ಉಲಾಯ್ ಪೋಯಿನ ಬುಡೇತಿ ಎನ್ನು ಕೊರೆ ರಾಪುಜಿ. ಒಂದು ದಾದೊಂಡು. ನಿಕ್ ದಾದ ಬೋಡು? ಖಾಲಿ ದೋಸೆ. ಖಾಲಿ ದೋಸೆ ಇಜ್ಜಿ. ದಾನೆ? ಖಾಲಿ ಆತನ್. ಬೇತಾದೊಂಡು. ನಿಕ್ ಬೇದಾದ ಬೋಡು? ದಾದೊಂಡು. ನಿಕ್ ತುಪ್ಪ ದೋಸೆ ಉಂಡು, ಮಸಾಲೆ ದೋಸೆ ಉಂಡು, ರವೆ ದೋಸೆ ಉಂಡು. ಒಂಜಿ ಆನಿಯನ್ ತುಪ್ಪ ದೋಸೆ ಬನ್. ಉಂಡು. ತುಪ್ಪ. ಒಂಜಿ ತುಪ್ಪ ಪನು ಅನ್ಯಾನ. ಒಂಜಿ ತುಪ್ಪ. ಓ ಕೆಪ್ಪ. ಓ. ತುಪ್ಪ ಬಣ್ಣ ಒಂಜಿ ತುಪ್ಪ ವಾಟರ್ ಬಣ್ಣ. ಒಂಜಿ ತುಪ್ಪ ದೋಸೆ ಬಿದೆ. ಅತ್ಯ. ಹಾ. ಏರು. ಓ. ಏರಿಗೆ. ಏರು ಹಾ, ಒಂಜಿ ರಸ್ಕ್ ಪ್ಯಾಕೆಟ್ ಉಂಡು ಎಂಕ್ ಪರ್ನಾಗ್ ರಸ್ಕ್ ಪ್ಯಾಕೆಟ್ ಉಂಡು. ದಾದಾ? ರಸ್ಕ್ ಪ್ಯಾಕೆಟ್. ರಸ್ಕ್ ಪ್ಯಾಕೆಟ್ ಅತ್ತಂಬೆವು ಎಕ್ಸ್ಪೆಕ್ಟ್. ನಿಕ್ ಡೌಟ್ ಉಂಡಾ? ಅಂತೋಜಲಕ ಯಾವ ಕಸ್ಟಮರ್ ನೆದ್ರ ಮರ್ಯಾದೆ ಪೊಡ್ಚಿ ಮಾರೆ. ಮಿತ್ತುಕುಲ್ಲು ಬಲ ಮಿತ್ತುಕುಲ್ಲು ಮಿತ್ತುಕುಲ್ಲು. ಇಂದ ಉಂದು ರಸ್ಕ್ ಪ್ಯಾಕೆಟ್. ಶೇ ಅವು ರೆಸ್ಪೆಕ್ಟ್ ರೆಸ್ಪೆಕ್ಟ್ ಮೇವು. ಇದು ಮುರ್ಕಾರ ದಾಲ ಇಜ್ಜ. ಮುರ್ಕಾರಲ್ಲಿ ಕೇತು ಉಂಡು ಪೋ ಮುರ್ಕಾಲ. ಚಟ್ನಿ ಮನ್ಯ. ಚಟ್ನಿ ನಿಕ್ ರೆಡಿ ಆವೊಂದುಂಡು ತಾರೆ ಬೇರೆ ಒಂದುಲ್ಲೆ. I ಕೊತ್ತಂಬರಿ ಸೊಪ್ಪು ವಾರ್ದು ಬಾರಿ ಶೋಕ್ ಮಾಲ್ದು ಬಾರಿ ಶೋಕ್ ಆಪುಂಡು. ಬೊರ್ಚಿ. ತಿನ್ನ. ಖಾಲಿ ತಿಂಟ ಖಾಲಿ ತಿಂಟ. ಅಣ್ಣ ಅಣ್ಣ, ನಮಸ್ಕಾರ. ನಮಸ್ತೆ. ಒಂಜಿ ದೋಸೆ ಎಂದು ಬಣ್ಣ ಒಂಜಿ ಕತೆ ಬನ್ನೋಡ. ಹಾ. ಒಂಜಿ ಎಲ್ಲ ಕತೆ ಉಂಡು ಬನ್ನೋಡ. ಬಲ್ಲೆ. ಇರು ಸುಬ್ರಹ್ಮಣ್ಯ ಬೋತಾರ? ಪೋತೆ ಕೈ ಮುಗಿಯಾರೆ. ಹಾ, ಈ ಕೈ ಮುಗಿನಟ್ಟು ಬದುಕದ ಇಜ್ಜಿ ಏಪ ಪೋತ್ವ. ಒಂದು ಪಂಜಿ ಗೊತ್ತುಂಡ? ಓ. ಪಂಜಿ ಪಂಜಿ. ಪಂಜಿ. ಅಂದ್ರೆ ಒಂದು ಪಂಜಿ ಇರತ್ತೆ ಅಲ್ಲಿ ಪಂಜಿ. ಈ ಪಂಜಿ. ಪಂಜಿ ಮಲ್ಲ ಪಂಜಿ ಎಲ್ಲೆ ಪಂಜಿಲಿ ಪೂರ ಪೀತಿನೊಂತಾಗೆ ಅವ ಪೀತಿಂದನಾಗೆ ಈ ಕಿನ್ನಿ ಪಂಜಿ ಮಲ್ಲ ಪಂಜಿಡ ಪನ್ಪುಣಗೆ, ಅಮ್ಮ ಅಮ್ಮ ನಮ್ಮ ನರಮಣ್ಣ ಪೀತಿನ್ಪ ಅಕಲ್ದಾಯ ತಿನ್ಪು ಜೇರು. ಸುಮತಿ, ಅಪ್ಪ ಕೊಂಚ ಮಲ್ಲ ಪಂಜಿ ಒಂಜಿ ಡೈಲಾಗ್ ಪನ್ಪುಡು. ದಾದಾ? ಉಣ್ಣಾಗ ಬ್ರೈನ್ ಪಂಡ್ರ ಪನ್ನು ಈತಿನಿ. ಬೊರ್ಚಿ. ಈತಿನ್. ಬೊರ್ಚಿ ಹೆಂಗ್ ಖಾಲಿ ಚಾ ಬನ್ನು. ತಿನ್ನಮ್ಮ ಎನ್ನ ಬೊರ್ಚಿ ಬುಡದಿ ಬನ್ನತ್ತ. ಮಾಂದ್ನ ತುಪ್ಪ ದೋಸೆ ಬಾರಿ ಶೋಕ್ ನಿನ್ನ ಉಂಡು. ಬೊಡಿದಿ ಬತ್ತ ನಿನ್ನಕ್ಕೆ ಕೊರು ಹೆಂಗ್ ಬೊರ್ಚಿ ಒಂಜಿ ಖಾಲಿ ಚಾ ಬನ್ನು. ಶ್ಯೇ. ಉಂದಿತ್ತೆ ತುಪ್ಪ ಬೊರ್ಚ. ಬೊರ್ಚಿ ಪಲ್ಲಾಕ. ಆ. ತುಪ್ಪ ಪನ್ನಾಗ ಆ. ಈ ರಪಕ ಕಂತತ. ಅಂದೆ. ಹೌದಾನೆ ಕೋಡೆದನ. ಎಂಚ? ಕೋಡೆದನ ಅಂದೆ. ಎಂಚೆ ಎಂಚ ಬನ್ನಿಯಾರು ಎಂಗಲು ಕಸ್ಟಮರ್ ಕೋಡದ ಮಾತ ದೋಸೆ ಕೊರ್ಪನ. ಬೊಕ? ಒಂದು ಮುರಂದ. ಅತ್ಯ ಬೊಕ್ಕ ಮುರಂದ. ಅವು ಎಲ್ಲೆ? ಎತ್ತೆರ್ ಮರ್ಯಾದೆ ಎತ್ತೆರೆನ್ನ. ಮರ್ಯಾದೆ ಫ್ರೆಂಡೆ. ಬೇಬೆ. ಕುಡಿ. ಓ. ಎಂಚಿನ? ಕುಡಿ ಇಂದು. ಕುಡಿ ಏನ್ ಬೇ ಕುಡಿ? ಕುಡಿ ನಕಲೆ ಒಂಜಿ ಮೂಜಿ ವಿಶೇಷ ಉಂಡು ಗೊತ್ತುಂಡ? ದಾದೇವ್? ಕುಡಿ ನಕಲ್ನ ತರೆ ಕೂಜಲ್ ಪರಂದುಜಿ. ದಾನೆಗೆ? ಬೇಗ ಸೈಪೆರತ. ಓಹೋ. ಕುಡಿನಕಲೆಗೆ ಉಚ್ಚು ಚುಚ್ಚು ಜಿಂದ ಜೇಪಿ ಎಣ್ಣೆ ಬಂತೇರಿ. ಆರೆಂಚ ಬಂಡೆರು. ಇಂಚ ಪೋಂಡ ಉಚ್ಚು ಚುಚ್ಚುಂಡ ಬುಕ್ಕೊಂಜಿ ಬಂಡ ಅಕಲೆಗೆ ಸಾದಿ ಬೊಡ್ಚಿ. ಬೊಗ. ಅಕಲ್ ಪೋಯಿನ ಸಾದಿ. ಈ ಪೋಯಿನ ಸಾಧ್ಯ ಅಲ್ಲ, ನಾವು ಕ್ಯಾಂಟೀನ್ ಒಂಜಿನಿಕ್ ಸಾದಿ ತಪ್ಪುಜಿ. ಶ್ಯೆ. ಒಂದು ಚಾಪ್ ಅಂತ. ಚಾ. ಬೈಜಿ. ಬರ್ಪುಡು. ಚಾಪಿದಯೇ. ಓ, ಬರ್ತೀನ. ದಾದಾ ಚಪ್ಪೆಂಡು. ದಾದಾ? ಚಪ್ಪೆಂಡು ಒಂದು. ಚೀಪಂಡಿ. ಏರ್ ಬಣ್ಣ ಚೀಪೆಂಡು, ಚಾ ಚೀಪೆಂಡು. ಚಾ ಚಾದ ಬಣ್ಣ ಒಂಜಿ ಖಾತೆ ಬರ್ತದೆ. ಶನ್ನ ಕತೆ ಕತೆ ಬುಚ್ಚಿ ನೋಡು. ಮಾರಯ್ಯ. ಈ ಯೂಟ್ಯೂಬ್ ಒಂಜಿ ಕಡಕ್ ಚಾ ಅಂದ್ ಒಂಜಿ ಬರ್ತದೆ, ಗೊತ್ತಾ? ಅಣ್ಣ. ಈ ಕಡಕ್ ಚಾಡ್ ಒಂಜಿ ಸೆಟ್ರ್ ಅಣ್ಣ. ಒಂಜಿ ದಾಲ ಬೈ ಡ್ರೆಸ್ ಇಜ್ಜಂದೆ. ಚಾ ಪರೋಡ ಏನೋರ. ಬುಕ್ಕ ಬರ್ರಿ, ಟೈಮ್ ಉಂಡು ಅಂಚ ಒಂಜಿ ಒಂಜಿ ಪೋಯಿರು. ದಾಲ ಮೇಟ್ ಡ್ರೆಸ್ ಇಜ್ಜಿ. ಒಂಜಿ ಕುಲ್ಲುದು ಬತ್ತದು ಕ್ಲೀನ್ ಮಾಡಿ ಐತೆ ಮೇಯ್ಬುರು ಒಚ್ಚುಂಡೆ ಒಚ್ಚಿದ್ದು ಬತ್ತದ ಪಾಟೆ ದೀದು ಐಕ ಒಂದು ಕುಂಟುದಿದು ಚಾಯಿಂಚ ಬಾರ್ದು. ಅಪ್ಪಗ ಒಂಜಿ ಮರ್ಕ ಮಂಜಿ ಡೈಲಾಗ್, ಕಡಕ್ ಚಾ. ಕಾಲ ಒರ್ಚೆಂಕ್. ಕಡಕತಿನ್ ನಡಕು ಸೊಂಟ ತೆರಿಪೆ ಮಣಿ ಪಂತೆ ಕುಳ್ಳು ಮುಳು ಪರದೆನ್ನ ಕಸ್ಟಮರ್ ಕಿರಿಕಿರಿ ಮನ್ಪೊಡ್ಚಿ. ನಿಕ್ ಬೆಚ್ಚಾಪುಣ. ಇಜ್ಜಿ. ನಿಕ್ ಬೆಚ್ಚಾಪುಣ. ಫೋನ್ ನಡಪಿ. ಬೆಚ್ಚ ಇತ್ತ. ಪೋ, ಎನ್ನ ಚಾರ್ಜ್ ಇಲ್ಲ, ಪೋ ಪೋ ಈ ಪೋ. ಏಕ ಅವು ಕುಸ್ಸಿ ಆಪುಣ ಮೇನ ಇರು ಕುರುಳ್ಳಿ. ಇಲ್ಲ ಖುಷಿ ಪಕ್ಕ ಚಾ ಬೊರ್ಚಿ ಬನ್ನ ತವಲು ಚಾ ಬೊರ್ಚಿ ಬನ್ನಿ. ಚಾ ಬೊಡ್ಚಿ. ಬೊರ್ಚೆಂಕ. ಛೆ, ಎನ್ನ ಬುಡೇದಿ ಮಲ್ತನ. ಏರ್ನ ನಿನ್ನ ಬಡಿದ್ಯಾ? ಎನ್ನ ಅತ್ತು. ಚಾ ಬೊರ್ಚೆಂಕ ಬೊರ್ಚಿ. ಬಾರ್ ಸೋಕೊಂಡು ಬರ್ರೆ ಬರ್ಲಿ. ಬೊರ್ಚಿ. ಜ್ಯೂಸ್ ಜ್ಯೂಸ್ ಬರ್ಲಿ. ಓ. ಜ್ಯೂಸ್ ಓ ಆರೆಂಜ್. ಆರೆಂಜ್ ಬಾ. ಆರೆಂಜ್. ಆರೆಂಜ್. ಆರೆಂಜ್ ಜ್ಯೂಸ್ ಪಿದಾಯೆ ಚಾ ಉಲಾಯೆ. ಯಾನ್ ಊಲತೆ ಉಲಾಯರಿ ರಮ್ಯ ರೂಪುನ ಉಲಾಯ್ ಬಿದೈ ಒಂದು ಚಾ ಬರ್ಚೇರಿಗೆ. ಚಾ ಬೊರ್ಚಿ. ಹಾ, ಚಾ ಬರ್ಚಿ. ಬೊರ್ಚಿ. ಸಾವದ ಗತಿ ಗತಿ ಮತ ಬರ್ಪಿನ್ ಪನ್ಲಕ ಇರ್ನ ಊರು ಅಲ್ಲು. ಎನ್ನ ಪಡೀಲಿ. ಪಡಿಲ್. ಹಾ. ಪಡಿಲ್ ಹೋಟೆಲ್ ಇಜ್ಜ ಮೂಲೆ ಬರೋಡ ತಿನ್ರೆ. ಉಪ್ಪೆರೆ ಉಂಡೆ. ಹಾ. ಈ ಅವಲಿಜ್ಜತ ನಾನಂದೇ ಬತ್ತಿ. ಸಿಕಲ್ಲ. ಹಾಲು ಎನ್ನ ಶೂರ್ಪಣಾಕಿ ತೂಯ್ಲೆಕ್ಕನೆ ಇಜ್ಜಲ್ ಅವು ಎನ್ನ ಬುಡಿತಿ ಇನ್ನ ಚಿಕ್ಕದು. ನಿನ್ನ ಬೊಡಿದಿದ್ದಾನೆ ಆತ ಪೆರ್ಚಿಗಟ್ಟುನು. ಆಲು ನಿನ್ನಡ ಅಂದತ್ತು. ಬೊಕ. ಪ್ರತಿ ಜನಟ ಪೆರ್ಚಿ ಕಟ್ಟು ಐಕ್ಯತೆ ಹಣ್ಣು ಮೂಳು ಬತ್ತು ಪೆರ್ಚಿ ಕಟ್ಟುಡ. ಅಂದ. ಎಂಕ್ ನಿನ್ನ ಮಿತ್ತ ಡೌಟ್ ಉಂಡು. ದಾದಾ? ಏನ್ ಇಜ್ಜಂತ ಇಪ್ಪ ಏಪಲ ಬರ್ಪೇ. ದೇವರ್ನಾಜ. ಹಾ? ಈ ಜನ ಬಗ ಬರ್ಪುಜಿ. ಬುಕ. ಈ ಪೋಯಿ ಕಾರ್ಪುಡು. ಜ್ಯೂಸ್ ಬರುವ. ಜ್ಯೂಸ್ ಬರ್ಪುಂಡು. ನರಿ ನರಿ. ಹಾ. ದಾಯ. ಪಲ್ಲೆ. ಶೀತ ಕಮ್ಮಿ ಅಂಡ. ಚಿ ರಡ್ಡು ದಿನ ಆಡು ಪನ್ಪೆ. ಆ. ಶೀತ ಕಮ್ಮಿ ಆರೆಗೆ ಏನು ಜಿ. ಕಪ. ಕಪಾಲ. ಆ. ದೊಡ್ಡೆಡೆ ತಿಕೊಂಡು ದಾದಿ ದಾದಿ ದಾದಿ. ನೆಕ್. ಆ. ಎಡ್ಡೆ ಉಂಚು ಬಾರ್ದು ಪರ್ರಿ. ಹುಷಾರಾಪುಂಡ. ಆ. ಹುಷಾರಾಪುಂಡು. ಏತೇತ್ ಇಲ್ಲು ಪೋತ್ರಿಗೆ ನಿನ್ನೊಂದು ಅವುಂಜು ಫೋನ್ ಏ ಅವ ಅಲ್ಲಿಗೆ. ಅವೆನ್ನ ಬುಡಿದಿ ಎಂಗ್ಲ ಕತ್ತಲೆ ಬರ್ಪು ಒಟ್ಟಿ. ಅಜ್ಜ. ಒಡೆಪ್ಪಾವು. ದಾದಿ. ಒಡೆಪ್ಪಾವು. ಒಡೆಪ್ಪ ಓಡಿ ನಮ್ಮ ಅಲ್ಪ ಒಡೆಪ್ಪ ಉಮ್ಮಳು ಒಡೆಪ್ಪ ಉಂಡ. ಒಡೆಪ್ಪಾವು. ಓಹ್ ಒಡೆಪ್ಪ. ಇದು ಬೇರೆ ಇಂಕಿ ಶೀತ ಮಾತ ನೆನಪಾಪು ಜೋಪಾನ ಮಾತ ಮನ್ಪೇರೆ ಓಪಾದ. ಓ ಹೋಟೆಲ್ಗೆ ಬೈದೇನೆ ನಾನು ದೇವರಿಗೆ ಕಂಟ್ರೋಲ್ ಗುಣನಾಥ ದಾದಯ ಬ್ಯಾಡ್ ಚುಚ್ಚುದು ಕೊರ್ಪಲತೆ. ಶ್ಯೇ. ಹಾಳಂಚಣಿ ಆಲು ಲೇಡೀಸ್ ಬಾರ್ ಇತ್ತೋಳು ಅಲ್ಲಿ. ಲೇಡೀಸ್ ಬಾರ್ ನಿಕ್ಯಾನ್ ಹೆಂಗ್ ಬರ್ತಿ? ನೇ ಓ ದುಡ್ಡು ಕೊರಿಯ. ಅವನಿ ನಮ್ಮ ಅಡಗೇನು. ಯಾನ್ ಯಾನ್ ನಿನ್ನ ಅಮ್ಮೆನಾ? ಅಮ್ಮೆ ಸುಬ್ರಹ್ಮಣ್ಯ ಎಡತಿ ಪುನಃ ಅಲ್ಲಿ ಪೋಕೇನು. ಯಾನ್ ಪಂಡಿನಡ ಪರತ್ ಪಾತ್ರೆ ಹೊಡ್ಚಿಂದು. ಗಿರಾಕಿ ಗಿರಾಕಿ. ನಮಸ್ಕಾರ. ನಮಸ್ತೆ. ಸರ್ ನಮಸ್ತೆ. ನಮಸ್ತೆ. ಈ ಅಬ್ರೋಣಿ ಅತ್ತ ಪಾಕಿಸ್ತಾನ ತಿಕ್ಕಿದ್ರು ಅಬ್ರೋಣಿ. ಅಬ್ರೋಣಿಯರಿ ನಮ್ಮೇನ ಅಭಿನಂದನ. ಅಭಿನಂದನ್ ಬೇವು. ಅಭಿನಂದನ. ಉದರ್ ಸಾರಿ ಕಲ್ತೊಂದು. ಸರ್ ಸರ್ ಬಲಿ ಕುಳ್ಳಿ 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 ಸರ್. ಬಲಿ ಚೂರಿಂಚು ಕುಡಿ. ದಾದಂಡು. ದಾಳೆಜ್ಜಿ. ಸರಿ. ಓ ಮೊಳೆ ಉಂಡು ತಿನ್ರೊಂಡಿರಿ. ಉಂಡಾ? ಉಂಡು. ದಾದ ಮಾತುಂಡು? ಒಡೆ ತುಪ್ಪ ಅಮ್ಮಡಿ. ಏರ್ನ ಮಾಡಿ? ಒಡೆ ತುಪ್ಪ ಅಂಬಡಿ. ಅವು ಉಂಡು. ಆ ಒಡೆ ತುಪ್ಪ ಅಂಬಡ. ಆ ಸರಿ, ಹೌದಲ್ಲ? ಬರ್ಚಿ ಬನ್ಸ್ ಮೀನುಂಡ. ಬನ್ಸ್, ಬನ್ಸ್ ರಾಡಿ ಉಂಡು. ಬೆಚ್ಚ ಬೆಚ್ಚ ಬನ್ಸ್ ಉಂಡು ಮಡ. ಬನ್ಸ್ ಪಿದಾಯೇ. ಸಿಂಗಲ ಡಬ್ಬಲ. ಈತನೆಟ್ಟ ಸಿಂಗಲ್ ಇತ್ತೆ, ನನ್ನ ಡಬಲ್ ಆಡುಂದಿಲ್ಲ. ನಾನು ಬನ್ಸ್ಕೆ ಎನ್ನಿ ಸಿಂಗಲ ಡಬಲ. ಬನ್ಸ್ ಸಿಂಗಲ್ ಯಾವ? ಸಿಂಗಲ್ ಬನ್ಸ್ ಪಿದಾಯೇ. ಬೇಕಾಯ್ತು ತಿನ್ನರ ಬೋಡ ಸೇರ್ತುಂಡ ತುಲಿ. ನಗರದ ಹೋಟೆಲ್ ಒಂದರಲ್ಲಿ ಬನ್ಸಿನಲ್ಲಿ ಎಕ್ಕಲೆ ಯುವಕ ತಿಂದು ಪರಾರಿ, ಹೋಟೆಲ್ ಮಾಲೀಕ ಕೂಡ ಪರಾರಿ. ಹೋಟೆಲ್ ಮಾಲೀಕ ಪಾರರಿ, ನಾ ಇನ್ನೂ ಮುಲ್ಪಡ್ತೀವಿ ಪರಾರಿ ಮನ್ಪೆ ಕುಳ್ಳಿ. ಅಡ. ಮೂಲತ್ತು. ಎಂಕಲ್ ಹೋಟೆಲ್ ಬನ್ಸ್ಗದಾಲ ಅಂಚದಾಲ ಬಾಡ್ಜಿ. ಅಂದ. ಮುಳು ಪಲ್ಲಿಯೇ ಬೂರ್ನಾಯ್. ಪಲ್ಲಿ ಮೂಲತ್ತಾವು, ಪಲ್ಲಿ ಗೋಡೆ. ಗೋಡೆ ಗೋಡೆ. ನಮ್ಮ ಬನ್ಸ್ ಬಂಡ ಫುಲ್ ಕವರ್ ಬನ್ಸ್. ಐನುಲೆ ಪಲ್ಲಿ ಬಗ್ಗೆ ಆಪುಚಿ ಆಪುಚಿ. ಬನ್ಸೋರ್ಚಿ. ಚಾ ಬೋಡ, ಚಾ. ಬನ್ಸೋರ್ಚಿ. ಚಾ, ಚಾ, ಚಾ. ಸೌಂಡ್. ಚಾ ಉಂಡು. ಸೌಂಡ್. ಚಾ. ಚಾವ್. ಸಕ್ಕರೆ ಬೋಡ, ಸಕ್ಕರೆ. ಸಕ್ಕರೆ ಜಾಸ್ತಿ ಪಾಡು. ಸಕ್ಕರೆ ಬೊಡ್ಚ. ಹೋಟೆಲ್ ಒಂದರಲ್ಲಿ ಸಕ್ಕರೆ ಬದಲು ಜಲ್ಲಿಕಲ್ಲು ಹಾಕಿದ ಹುಡುಗ. ಜಲ್ಲಿ ಕಾಲಿನ ತಿಗಲ ಪಾರ್ತು ಗುಬ್ಬೆ ಎಕಡ ಬಂತೆ ಪಾತಿ ರುಚಿ ಕುಳ್ಳು ಮನಿ ಪಂತೆ ಕುಳ್ಳಿ. ಎಗಲ್ ಹೋಟೆಲ್ ಅಂತ ಸಕ್ಕರೆ ಆಡುವೆ. ಅಂತ. ಪಾಡ್ದಿನ ದಾಲೇಜಿ ನಮ್ಮ ಪ್ಯೂರ್ ಸಕ್ಕರೆ. ಪ್ಯೂರ್ ಸಕ್ಕರೆ. ಪ್ಯೂರ್ ಸಕ್ಕರೆ. ಚಾವರ್ಚಿ ಚಾವರ್ಚಿ. ಜ್ಯೂಸ್, ಜ್ಯೂಸ್ ಬೋಡ, ಜ್ಯೂಸ್. ಜ್ಯೂಸ್ ಉಂಟಾ? ಹಾ. ಜ್ಯೂಸ್ ಉಂಟು. ಜ್ಯೂಸ್ ಉಂಡು, ಜ್ಯೂಸ್. ಅಂದ ಓ ಮತ್ತೆ ಜ್ಯೂಸ್ ಉಂಟು. ಜ್ಯೂಸ್ ಉಂಡು, ದಾಳಿಂಬೆ ಉಂಡು, ಕರ್ಬೂಜ ಉಂಡು, ಚಿಪ್ಪಡುಂಡು, ಬಾದಾಮ್. ದಾದಂಬೆ, ದಾದಂಬೆ ಜ್ಯೂಸ್ ಉಂಟು, ದಾದಂಬೆ. ಓ, ದಾದಂಬೆ. ದಾದಂಬೆ. ದಾದಂಬೆ ತಾವು ದಾದಂಬೆತ್ತು ದಾಳಿಂಬೆ. ದಾಳಿಂಬೆ ದಾಳಿಂಬೆ. ದಾಳಿಂಬೆ. ಒಂಜಿ ದಾಳಿಂಬೆ. ದಾಳಿಂಬೆ. ದಾಳಿಂಬೆ ಜ್ಯೂಸ್ಗೆ ಪಿನಾಯ್ಲ್ ಹಾಕಿದ ಭೂಪ. ಭೂಪ ಅತ್ತ ನಿನ್ನ ಅಪ್ಪ. ಈ ಕುಳ್ಳಿ ನಾಯಿ ಈ ಬಾತೆಲ್ಲ ಬನ್ನಿ ಮನೀ ಪಂದೆ ಕುಳ್ಳೋಡಿ. ಅದಾತು ಮೂಲಂಚ ದಾಲೆಚ್ ಮುಳು ದಾಳಿಂಬೆಲೆ ಮಾಡ್ತೀರಿ. ಏ ಚಾವುಲೆ ದಾಳಿಂಬೆ ಪಿದಯೇ. ಅತ್ತೆ. ಹಾ? ಯಾನ್ ಎಕ್ಕಡ್ದ ತೂಂದುಲ್ಲ ಮಾರೆ. ಹಾ. ಅವು ಪಿದಾಯ್ ಇಂದು ಉಲಾಯ್, ಇಂದು ಉಲಾಯ್ ಅವು ಪಿದಾಯ್ ಬಂದ್ ಪರತ. ಹಾ. ನಿಕ್ಲಿಂಗ ಹೋಟೆಲ್ ಅತ್ ಪಬ್ಬ? ಅತ್ ನಮಕ ಮೂಲು ಜಾಗೆ ಕಮ್ಮಿ ಉಂಡು, ಉಳೆ ಜಾಗೆ ಜಾಸ್ತಿ ಉಂಡು. ಜ್ಯೂಸ್ ಜ್ಯೂಸ್. ಈತ್ ಮಲ್ಲ ಗ್ಲಾಸ್ ಈತೊಂತ ಜ್ಯೂಸ? ಇಂದು ಅವು ಜ್ಯೂಸು? ಎಂಚ? ಇಂದು ಅವು ಜ್ಯೂಸು? ಕಂಜೂಸು. ಓ ಓ ರಕ್ಕಸ. ಏನೇ ರಕ್ಕಸೆ? ಪ್ರಕಾಶ. ರಕ್ಕಸತಿ ಅಂತ ದಿನೇಶ್. ಆ, the ಒಲ್ತು ಹತ್ರ ನೀರು. ಪ್ಯಾಂಟ್ ಹಿಡ್ದು. ಗೊತ್ತಾಡ ಬೋಂಟೆ ಹಿಡಿದು ಬನ್ನಿ. ಬೋಟಿನ ಪಪ್ಪು ಪೋತಿನಿ ಅವು ಪೇಂಟೆ ಪೇಂಟೆ ಸಿಟಿ ಟೌನ್. ಪ್ಯಾಂಟ್ ಹಿಡ್ದು ಮಾರೆ. ಪೇಂಟೆ. ಇದಕ್ಕೆ ಗಾಂಧೀಜಿ ಗೊತ್ತುಂಡ? ತಾನೆ ಗೊತ್ತು ಚಂದ. ಗಾಂಧೀಜಿ ಒಂಜಿ ಪಾತ್ರ ಬಂತೀರಿ ಗೊತ್ತುಂಡ? ಏನ್ ಅಡ ಬಂತೀರಪ್ಪ? ಎನ್ನಡ ಅಂತೀರಿ. ಅಂದ. ಗಾಂಧೀಜಿ ಕೆಟ್ಟದನ್ನು ಕೇಳಬೇಡ, ಕೆಟ್ಟದನ್ನು ನೋಡಬೇಡ, ಹಾಡುದುಂಬು. ಕೆಟ್ಟದನ್ನು ಆಡಬೇಡ ಬಂತೆ. ಕೆಟ್ಟದನ್ನು ಕೇಳಬೇಡ ಬಣ್ಣದಾದ ದಾದವು. ಅಜಿಪೋಗರು ಎಲ್ಪೋಗರು ಲಕ್ಷ್ಮಣ ನಡಕೇಂದ್ರಲ್ಲಿ ಸೀದ ಕೊಟ್ಟು ಬರ್ದವರು. ಕೆಟ್ಟದನ್ನು ಆಡಬೇಡ, ಗಂಗಸರ ಕೆಟ್ಟದ ನಿಂಚ ಆಡ ಒಯ್ತು ಬರಡು. ಕೆಟ್ಟದನ್ನು ನೋಡಬೇಡ, ಗಂಗಸರ ಕೆಟ್ಟದು ಅಂಚ ತೂರಳ್ಳಿ ಒಯ್ತು ಬರಡು. ಬುಕ್ಕ ಗಾಂಧೀಜಿನ ಮೂಜಿತ್ತನು ಗೊತ್ತುಂಡ? ಏ ಇಂಜೆ. ಮಂಗಿ ಮಂಗಿ. ಮಂಗೆ. ಮಂಗಿ. ಇನಿ ಮಾರ್ಕಿತ್ತನ ಮೇನ ತೆಲಿಕೆಗೆ ಕೊಡ್ತು ಇರತ್ತ. ನೋ ಬಾಲ್. ಒಂಜಿ ಮಂಗಿ ಎಂಬಿ, ಒಂಜಿ ಮಂಗಿ ಈರು. ನನಂಜಿ ಮಂಗೆ ಗೊತ್ತುಂಟು. ಏರು? ಆದ ಬಡದಿ. ಚೆಕ್ ಅವು ಮಂಗೆನ, ಅವು ಮಂಗೆ the ಓಯ್ ಸೇತುನ. ಅದ. ಬೇ ಎಡ್ಡೆ ಜನ. ಅಂದ. ದೇವೇರ್ ನಜ ಈರ್ನ ಗಂಟೆಲೆ ಯಾನು ಸುಳ್ಳು ಬಂಡ ಈರ್ ಮಣ್ಣಿಂದು ಬೋವರ್ ಆತೆಡ್ಡ ಜನ ಬೇ ಅಲೆ ಅಂಚ ಕ್ಯಾಟ್ರಿಂಗ್ ಬುರುಂಡಿ. ಕ್ಯಾಟ್ರಿಂಗ್ ಉಂಟಾ? ಕ್ಯಾಟ್ರಿಂಗ್ ಬುರುಂಡು. ಈ ಕ್ಯಾಟ್ರಿಂಗ್ ಇಡು ಮುರಾನಿ ಪಿದಾಡ್ನಾಗ ಸಾಂಬಾರ್ಗೆ ಎಲಿ ಬೂರ್ದು, ಎಲಿ ಬುಕ ದಕ್ಕಿ. ಸಾಂಬಾರ್ನು? ಅತ್ತು ಎಲಿ ನಿಂಚದೆತ್ತಿ ಚ ಎಲಿನ ಸೋಕು ಪೂಂಟಿ ಒಯ್ತು ದಕ್ಕಿ. ಬೊಕ್ಕ ಸಾಂಬಾರ್ನು ಮಾತ ಬಳಸಿ ನಾನು. ಇತ್ತ ಸಾಂಬಾರ್ನ ಬಳಸಿದಿ. ಬೊಕ್ಕೊಂಜಿ ಕಾಮಿಡಿ ಮೇಣ. ಕುಡೊಂಜಿ. ಮೊಕುಲು ರಡ್ಡಿ ಜನ ಬನ್ಸ್ಗಳ ಪುಡತ್ತು ಓಡು. ಒಂಜಿ ವೇಳೆ ಯೂಟ್ಯೂಬ್ ದಾಕಲ್ ತುಯರ್ನ ಫುಲ್ ವೈರಲ್. ಅಂದ. ಮೊಕುಲು ಫುಲ್ ವೈರಲ್. ಆಚೋಕು. ಮೊಕುಲು ಪಾಯ್ಕಾನೆಡೆ. ಪಾಯ್ಕಾನೆ. ಪಾಯ್ಕಾನೆ ಇಜ್ಜಾ? ಪಾಯ್ಕಾನೆ. ತಂಡಾಸ್, ತಂಡಾಸ್. ತಂಡಾಸ್. ತಂಡಾಸಿನ ಮೈದ ಪಾಡ್ನ ಮೊಕುಲು ಕಂಡನೆ ಬಿಡ್ದು ಎರಡು ಜನ. ಎಂಚಿ ಬನ್ಸಿ, ಸೂಪರ್ ಬನ್ಸ್, ಎಂಚಿ ಬನ್ಸ್ ಆಂಡ ಯಾನಿ ಮುಟ್ಟ ತಿಂತಿಜವ. ನಿಕ್ಕಿನಿ ಮುಟ ಕೊಡ್ತುಜಿ ಕೊಳ ಕುಳ್ಳಿ ಅತ್ತಿ ಇರೆ ಬೇತೆ ದಾದ ಬೋಡು. ಬರ್. ಬೇತೆ ದಾದವಡು. ಊಟ ಸುಮಾರುಂಡು, ಡ್ಯಾಮೇಜ್. ಬೇತೆ ದಾದ ಬೋಡು. ನಿಕುಲ್ ದಾದ ಇಂದ್ಯಾರ? ಯಾನ್ ಇಡೆ ಬೈದಿನ ಗಿರಾಕಿಂದ ಇಂದ್ಯಾರ? ತೂಕ. ನಿಕಲ ಮಿತ್ತು, ಈ ಹೋಟೆಲ್ದ ಮಿತ್ತು ಮಸ್ತ್ ಕಂಪ್ಲೇಂಟ್ ಬೈದಿನ. ಐಕೋಸ್ಕರ ಎನ್ಕ್ವೈರಿ ಮಲ್ಪೆರ ಬೈದಿನ ಫುಡ್ ಇನ್ಸ್ಪೆಕ್ಟರ್. ಅತ್ತೆ, ಈ ಎಂಚಿನ ಮಲ್ತೊಂದುಲ್ಲಾರ? ಜನಕ್ಲಿಗೆ ಬೊಚ್ಚಂದಿನ ಆಹಾರನ ಕೊರ್ದು ಅಕ್ಲಿನ ಆರೋಗ್ಯ ನಾಲ್ ಮಲ್ತೊಂದುಲ್ಲಾರ. ದಾದೆಣ್ಣು ದಾರಿ ಆ ಇನ್ನು ಅವೇತೋ ಜನಕುಲು ಹೋಟೆಲ್ನ ನಂಬುದು ಅವೇನ ಅವಲಂಬಿಸೋದುಲ್ಲೇರು. ಅಂಡ ನಿಕ್ಕುಲು ಅಕ್ಲಿಗೆ ಏಪ ಅಂಡಲ ಎಡ್ಡೆ ಆಹಾರ ಕೊಡ್ತಾರ. ನಿಕ್ಲೇರ್ ದಾತ್ರನೇ ಇನಿ ಎಡ್ಡೆ ಎಡ್ಡೆ ಹೋಟೆಲ್ಗ್ಲ ಹಾಲು ಪುದರ್ ಬೈದನು. ಏಪೇಪದ ಎಣ್ಣೆಡು ಕೈತದು ಅವೇ ಎಣ್ಣೆಡು ಗೋಳಿ ಬಜೆ ಬಿಡ್ಪಾರು, ಅವೇ ಎಣ್ಣೆಡು ಕಬಾಬ್ ಬಿಡ್ಪಾರು ಕೂಡ, ಅವೇ ಎಣ್ಣೆಡು ಗೋಬಿ ಅಂಚೂರಿ ಬಿಡ್ಪಾರು. ದಾದೆ ಇದು ದಾದೆ? ನನ್ನ ಇರೆಗೆ ಈ ಹೋಟೆಲ್ ಸೂಕ್ತ ಅತ್ತು. ಸರಿ ಮನ್ಪೆ. ಈ ಹೋಟೆಲ್ ನಾನು ಸೀಸ್ ಮಲ್ತೊಂದುಲ್ಲ ಅಲಪ್ಪಿದಾಯ್. ಒಂದು ಸರಿ. ಆ? ಹೋಟೆಲ್ ಸೀಸೇನಾ? ಸೀಸೆ. ಒಂದು ಉಂಬೇರಿನ ಕೊನಪ್ಪರ. ಕೊನಪಿನೆ. ಲೆತ್ತರ ನಮ್ಮ ಬೇರೆ ಸೀಸಿಗೆ ನಮ್ಮ ಬನ್ಸ್ ಮನ್ಪು ಕಣ. ಹಾ!